ಹಾಯ್ ಮಾತಿರಿಕ್ಲಾ ಯಾನ್ ಇನ್ನಿ ಒಂಜಿ ಕುಕಿಂಗ್ ಚಾಲೆಂಜ್ ವ್ಲಾಗ್ ಮಲ್ತೊಂದುಲ್ಲೆ ಜೋಕುಲು ಪನೊಂದುಲ್ಲೆರ್ ಇರೆಗ್ ಅಟ್ಟಿಲ್ ಮಲ್ಪರೆ ಮಸ್ತ್ ಸುಲಭ ಏತಲ ಅಟ್ಟಿಲ್ ಪನ್ಪರೆ ಇರ ಅಟ್ಟಿಲ್ ಮಲ್ಪ ಮಸ್ತ್ ಸುಲಭ ಅಂದ ಅದಕ್ಕೋಸ್ಕರ ಯಾನ್ ಶ್ರೇಯ ಬಕ್ಕ ಸೃಜನ್ ಎನ್ನೊಟ್ಟು ಕುಕಿಂಗ್ ಚಾಲೆಂಜ್ ಮಲ್ಪೆ ಪಂತಾರೆ ಅಗುಲೆ ಇನಿ ಎಂಕ್ ಅಟ್ಟಿಲ್ ಮಲ್ಪುಂಗೆ ಇಡೀ ದಿನದ ಏನ ಪೂರ ಮಲ್ಪೇರ್ ಬಂದೆ ಅನ್ನಿಟ್ಟು ಶೇರ್ ಮಲ್ತೊಂದುಲ್ಲೆ. ಹಾಯ್ ಫ್ರೆಂಡ್ಸ್, ಇನಿ ತುಲೆಂಕಲ ಶ್ರೇಯನ ಅಟ್ಟಿಲ್ ಇನ್ನು ಎಂಕ್ ಅಟ್ಟಿಲ್ ಮಲ್ಪರೆಜ್ಜಿ ಇನ್ನು ಎಂಕ್ ರೆಸ್ಟ್ ಇನ್ನು ಶ್ರೇಯ ಅಟ್ಟಿಲ್ ಮಲ್ಪುನ್ಗೆ ಆಗಲ್ಲ ಚಾಲೆಂಜ್ ಆಯ್ತು ಮೆಗ್ಗೆ ಪಲ್ದಿ ಬೊಕ ಮೆಗ್ಗೆನ ಬಯ್ಯದ ಅಟ್ಟಿಲ್ ಆಯೆಗೆ ಕಾಂಡದ ಅಟ್ಟಿಲ್ ಮೂಲ್ಗೆ ಏನ ಮಲ್ ದಿಂತೋಜಾವ ಅನ್ನಿಕಲೆಗ್ ಬೀನ್ಸ್ ಬಾಜಿ ಎಲ್ಲ ನೀರು ಬರುವದ ದಾಲ ಮೂಪು ಅಂತೆತ್ತು ಬೀನ್ಸ್ ತೊಟ್ಟು ಬೇತೆ ಏನಲ್ಪ ಅಲೆ ಸರ್ ಗೊತ್ತುಂಡ ಅಚ್ಚ ಏನ ಮೋಪು ನಂಚಲ ಬೇಯರ್ ಐತತ್ತೆ ಬಾಯಿ ಮುಚ್ಚಿದಿಲ್ಲ ಅದು ಬೇಪುಣ್ ಸಾಂಬಾರು ಪುಡಿ ಮಲ್ತೇನೆ ಒಟ್ಟು ಪುಡಿ ಮುಂಚೆ ಮಿಕ್ಸ್ ಮಲ್ಪಡು ಮುಂಚೆ ಇಂಚು ಪುಡಿ ಮಿಕ್ಸ್ ಮಲ್ತಿಗೆ ತೊನ್ವೆ ಇನ್ನು ಶ್ರೇಯನ ಅಟ್ಟಿಲ್ಲ ಏನು ಹೇಳ್ಬೇಕು ಹೆಂಗೆ ಬೇಲೆ ಎತ್ತಿಸಿ ಅಂಚದೆ ನಾನು ಸಾಂಬಾರು ಪುಡಿ ಮಾಡ್ತೀನಿ. ಮಿಕ್ಸ್ ಬಾಟಲ್ ಜಿಂಜರ್ ಘಮ ಅಂತ ಪರಿಮಳ ಬರುತ್ತಾ ಇದೆ. ಎಂತ ಘಮ ಘಮ ಪರಿಮಳ ಬರುದು? ಇದು ಊಟದು ಇನ್ನು ಕನ್ನಡದ್ದು ತೆಲ್ಬೇರಾಗಲು ರ್ಯಾಂಕ್ ಹೋಲ್ಡರ್ ಕನ್ನಡ ಕ್ಲಾಸ್ ದ. ಓಹೋ, ರುಚಿಗೆ ತಕ್ಕಷ್ಟು ಉಪ್ಪು ಹಾಕಿ. ಸುಮಂಗಲ ಆಂಟಿ ಎರಡು ಬಾರಿ ಖುಷಿ ಅವರಿಗೆ ಅರ್ನ ಸ್ಟೂಡೆಂಟ್ ಅತ್ತ ಈ ಮಸಾಲೆ ದಲ ಪಡ್ರೆ ಜೈಕ್ ಮಾಡುವೆ ಚೆನ್ನಾಗಿ ಬಾಡಿಸಿ. ಎಂತ ಬಾಡಿಸಿ ಹಾಕ್ತಿ? ಇದು ಮಾಲ್ವಾದಿ ಮಸಾಲ ನನ್ನ ಅಮ್ಮ ತಂದಿದ್ರು, ಎಲ್ಲಿಂದ ನನಗೆ ಗೊತ್ತಿಲ್ಲ. ಟೇಸ್ಟ್ ಚೆನ್ನಾಗಿ ಬರ್ತದೆ, ಅದಕ್ಕೆ ನಾನು ಹಾಕಿಟ್ಟಿದ್ದೀನಿ. ಎಂತ ಇದ್ದೀನಿ ಹಾಕ್ತಾ ಇದ್ದೀನಿ. ಹಾ, ಅಕಲೆಲ್ಲ ಕನ್ನಡ ನೆನಪು ಹೋಗ್ಬೇಕ ನಿನ್ನ ಒಂದೊಂದೇ ಮಿಸ್ಟೇಕ್ ಹಾಕೊಡದೆ. ಚೆನ್ನಾಗಿ ಬಾಡಿಸಿ ಮಿಕ್ಸ್ ಮಾಡಿ. ತಾರಾಯಿ ಹಾಕ್ಲಿಕ್ಕಿಲ್ವಾ? ಅದು ಬೇಯ್ದ ಮೇಲೆ. ನಮ್ಮ ಅಪ್ಪ ಏನು ಮಸಾಲ ಹೋಗಿತ್ತೇನೆ ಬಾಡ್ನು? ಇದು ನೀವು ಮಾಡಿದ್ದ ಮಸಾಲ ನಾನು ಕಲ್ತನ ಮಾಡಿ ಇದರಲ್ಲಿ ಹಾಕ್ತಾ ಇದ್ದೀನಿ. ಮತ್ತೆ ಹೇಳಿದ್ದಿ ನೀನು ನಾನೇ ಮಸಾಲ ನಾನು ಎಷ್ಟು ಹಾಕ್ಬೇಕು ಅದು ನನ್ನ ಮಿತ್ತಿದೆ ಅಲ್ವಾ? ನನ್ನ ಮಿತ್ತಲ್ಲ, ನನ್ನ ಮೇಲೆ. ತುಂಬಾ ಟೈಮ್ ಆಯ್ತು ನಾನು ಕನ್ನಡ ಯಾರ ಹತ್ರ ಮಾತಾಡ್ಲಿಲ್ಲ, ಅದಕ್ಕೆ ನನಗೆ ಕಟ್ಟಿಸ್ತದೆ ಮಾತಾಡ್ಲಿಕ್ಕೆ. ಈ ತುಳುಟೆ ಮಲ್ಪ ಮಾರದೆ ನಿನ್ನ ಕನ್ನಡ ಏನಕ್ಕೆ ಬಾಯಿ ಕಟ್ಬಿಡುವ ಯಾಕೆ ಮಾಡ್ತೀವಿ ಕನ್ನಡ? ಈ ಕನ್ನಡ ಕ್ಲಾಸ್ ಬುರ್ದಿ ಸಮಯಜಿ ಕನ್ನಡ ಕ್ಲಾಸ್ 5 ವರ್ಷ ಹೋಗ್ತಾ ಬುರ್ದಾಡ್ 7 ವರ್ಷ. ಈ ಕನ್ನಡ ಪಾತಿರುಂದು ಅರ್ಧ ತುಳು ನಿನ್ನ ಅರ್ಧ ಕನ್ನಡ ಇಟ್ಟು ತುಳುವೆ ಪಾತಿರ ಅಬ್ಬುಜ ಕನ್ನಡ ಕ್ಲಾಸ್ ಹೋಗ್ತಿದ್ದೆ ಈಗ ಪಾತಿರು ಕನ್ನಡ ಕ್ಲಾಸ್ ಹೋಗ್ತಾ 5 ವರ್ಷ. ಈಗ ಕನ್ನಡ ಕ್ಲಾಸ್ ಸ್ವಲ್ಪ ಅದೇ ಕೆಲವು ಜನ ಜೈಸಿ ಸುಮಗಲ್ ಆಂಟಿ ಇರ್ತೀರು, ನಯನ್ ಆಂಟಿ ಇರ್ತೀರು, ಶಿಲ್ಪಾ ಆಂಟಿ ಇರ್ತೀರು, ಇನ್ನು ಚಂದ್ರಶೇಖರ್ ಸರ್ ಇರ್ತೀರ. ಹಿಂಗೆ ಕನ್ನಡ ಕಲ್ಪಾತಿರಿ ಹೆಚ್ಚು ಅದಕ್ಕೋಸ್ಕರ ಪಾತಿರ್ಬೇ ಯಾರು. ಓಹೋ, ಏತುಪ್ಪು ಪಾಡುವ ಮಾರಿದಿ ಏನ ಪಾಡ್ನದೆ ಆತದಿ ರುಚಿಗೆ ತಕ್ಕಷ್ಟು ನೀರು ಟೇಸ್ಟ್ ಮಾಡ್ಲೈತೆ. ಯಾರು ಬುಜಿ ನೀ ಈ ಪಂತ ಚಾಲೆಂಜ್ ಪಾಡ್ದಾರ ನಿಗುಲ್ ಚಾಲೆಂಜ್ ಪಾಡ್ದಾರ ಅಟ್ಟಿರ್ ಮಲ್ಪುನ ಸುಲಭ ಬಂದು ಮಲ್ಪ್ಲೆ ಮೆಗ್ಗೆಲ ಪಲ್ದಿಲ್ಲ ತೂಕ ಯಾನ್ಲ ಮಾತರಿಗ್ಲ ತೋಜಾವೆ ಅಟ್ಟಿಲೆ ಬಂಗೊಂಡು ಪನ್ಯದ್ ಸುಲಭ ಇಜ್ಜಿಂದು ಹೆಂಗ್ ಕೊಡ್ಸಿ ಉಪ್ಪು ಸರಿ ಉಂಡು ಮಾರಿದ್ದೆ 2 ಸರ್ತಿ ಪಾಡ್ ನಾನು ತಿನ್ಪಿಲಕ್ಕ ಮಲ್ಪು. ಇದಕ್ಕೆ ತೆಂಗಿನ ತುರಿ ಹಾಕ್ಬೇಕು. ನಾನು ಮತ್ತಮ್ಮ ಪಿರೇದೆ ಅವೇನ್ ಪಾಡೋದಿಲ್ಲ. ಏನ ಪಿರೇದೆ? ಯಾವೇ ಪೂರ ಎನಡಕ್ಕೆ ಏನು ಮಲ್ಪುನಂಡಿ ಈ ಅಟ್ಟಿಲ್ ಮಲ್ಪುನಿ ಏನು ಉಡ್ಬೇಕು ಇದು ಬಂದ್ಬಾರ ಜಾಸ್ತಿ ಆಂಡ್ ಅಂಚ ಯಾನ್ ದಾಲೆಜ್ಜಿನಿ ಈ ಮಲ್ಪು ಯಾವ ಯಾವ ಬರೋದಿಲ್ಲ
ಅವನು ಹೆಸರಿ ಮೂಪು ಮರಿದಿ इंक जरा को लेते तो ले तुले एक जना या नो फेमस उले लड बरोंदुले तुला तंडे कजीपू सॉरी पल्य सविलुक्की सिद्ध तिन्नी मजा ಮಾಡ್ಕೊಳ್ಳಿ ಒಂದು ಚಿಕಮ ಕಳಿತಿ ನಾವು ಸಾಂಬಾರ್ ಪುಡಿತ ಮಿಕ್ಸಿ ಜಾರ್ ಐತಿ ಅದು ಧನಿಯಾ ಮಾಡೋದಿಲ್ಲ ಅಲ್ಲೇ ಸಾಕು ಒಂದು ಶಾಯದ್ ಮೀನಿಂದ ಈ ಕಡೆ ಅದೇ ಕಟ್ ಮಾಡೋದಿಲ್ಲ ಸಣ್ಣಾಗಿ ಒಂದು ಇದು ಬೆಳ್ಳುಳ್ಳಿ ದಾರಿ ಮಾಡೋದಿಲ್ಲ ಏಕೆ ಮಿಕ್ಸ್ ಮಾಡ್ಬೇಕು ಮಿಕ್ಸಡ್ जी पोद मिक्सड ಕಡೋಲ್ಲ ಮಾಡ್ದೋಲಿ ಮಿಕ್ಸ್ ಮಾಡ್ತಾರೆ ಬೊಕ್ಕ ಒಂದ್ ಮೇನ ಮಮ್ಮಿ ಕುಜ್ ಅರ್ಧ ಕರೆ ಸಾರಿ ಮಮ್ಮಿ ಅರ್ಧ ಸೈಜ್ ಉದ್ದು ಮುಂಚಿಕಂತೆ ಒಂದೇನ ಶೋಧನೆ ಮಾಡ್ಕೊಂಡು ತೋರ ತೋರ ಇದು ಸಣ್ಣ ಗ್ರೈಂಡ್ ಮಾಡ್ತಿಕನ್ಲ ಲುಲ್ಲಿ ಮೆಣಸು ಕೊತ್ತಂಬರಿ ಮತ್ತು ಶುಂಠಿಯ ಪೇಸ್ಟ್ ಮಾಡಿದ್ದೀನಿ ಚೆನ್ನಾಗಿ ನಾನು ಗ್ರೈಂಡ್ ಮಾಡಿ ಇದನ್ನು ನಾನು ಒಗ್ಗರಣೆಗೆ ಹಾಕ್ತೀನಿ ಸ್ವಲ್ಪ ಹೊತ್ತಿನ ನಂತರ ಎಣ್ಣೆ ಕಾಯಿಂಡ ಪೋಡಿ ಹೊಲ್ದಿನ ಮಾಡೋಣ ಸ್ಟೋರಿ ಕರಿಬೇವು निघालेगो दही कढीचा रेसिपी तुवर येतुंडा यान तो मलतुंदु लेनला तरीका फॉलो मलपुली यान फॉलो मल्ली चिका मनाने तो वरना रेसिपी तू ओलिंदे चैनल लिंक पाडवेती कमा डिस्क्रिप्शन समा मिक्स मलतुंदु लेना फेवरेट बेला इकड़ दिंचिदा तुले चोक पज्जी मारिदाಕ पज्जी पज्जी ಪಚ್ಚಿ ಮಾರಿ ತೂತನ ಮಾರಿ ತೂತಾನ ಅವನೇ ಕೂತನ್ ಬೈಲಡ್ ಗ್ರೀನ್ ಕಲರ್ ಯಾವ ಮೋತಿನ ಒಂಚೂರು ಫ್ರೈ ಅವಡೆ ಯಾನೊಂಚೂರು ರೆಡ್ ಮಿಕ್ಸಿ ಜಾರ್ದು ನೀರು ಪಾಡ್ಬೇಕು ಕುದ್ದೇನ ಮುಟ್ಟೈಕ್ इनी ईशान इत्तेर नेटे मुल्पा तो आयला चॅलेंज घेतो मी ते पण आय गाठीन मला पण मस्त इष्ट आहे आपण येणारा मलते मुलपे जसे की नूडल्स मलपे आहे चा मलपे वरा ಚಾಯಿಲ್ಲ ಲೈಕ್ ಮಲ್ಪ ಥ್ಯಾಂಕ್ ಯು ಕೊಂಚೆನ್ನಲ್ಲ ಏನು ನೋಡಿ ಸಜನ್ ಬಜ್ಜಿ ಮಲ್ಪೆ ಲೈಕ್ ಆ ಬಸ್ ಎಡ್ಡ ಅಲ್ಪೆ ಇಶಾರಿ ಯಾರು ಸರಿ ಒಂದಿನ ಒಟ್ಟು ಮಲ್ದಿ ಇತ್ತ ಎಪಿಕ್ ಸ್ಟೋರಿ ಬಜ್ಜಿ ಚಿಕ್ಕ ಬೇರೆ ಏನು ನೋಡಿ ಇಶಾನ್ದು పిచ్చి ముత్తేస్తుంది కే నిషాన్ కే सवा కొద్దిడు आग लगा दी ऐकता पण बिनी ईशानिಗೆ ನಂದು ನಾನು ಮಾಲಿಕ್ ಫ್ಯಾನ್ ಹಲ್ದಿ ಅದಕ್ಕೆ ನಾನು ಬಿಟ್ಕೊಂಡು ರೋಡ್ ಎಂದೇ ಪನು ಇಂತ್ಲೆ ಮೆಣಸು ಹಲಸಿನ ಹುಡಿ ಹಲಸಿನ ಪನ್ಪೇರೈ ಹಳದಿ ಪೌಡರ್ ಹಲಸಿನ ಪಂಡೇನೆ ಗೊತ್ತುಂಡೆ ಗುಜ್ಜ ಹಾಗಲಕಾಯಿ ಪನ್ನಾಗ ಒಂದು ಐಡಿಯಾ ಪಲ ಕನ್ಫ್ಯೂಸ್ ಆಗಿತ್ತು ಏನು ಹಾಗಲಕಾಯಿ ಪನ್ನ ಕರೀಲ ನಿಕ್ ನನ್ನ ಒಂದು ಪಾಡುವೆ ಅಲೆ ಅಲೆ ಕೂಡ್ಲಿ ಗ್ಯಾಸ್ ಮಿತ್ತಿ ಎತ್ತು ಅಲೆ ಕೂಡ್ಲಿ ಮೆಲ್ಲ ಮೈಪ್ಲಾ
ಯಾವ ಯಾವ ದೊಡ್ಡಗೆ ಯಾವ ఉప్పు పడతానా ఎక్కడ నుంచి ఆ బాజీకి 4 సరి ఉప్పు పడ లాస్ట్ పాడుగా అంత ಸಮ ಕೊದ್ದಾಡು ಸರ್ ಶೀ ಕೊದ್ದೆ ಅಂಚಿ ಪಾಡ್ವೇರು ಬೊಕ ಚಿಕ್ಕಮ್ಮ ನಿಕ್ ಪಕೋಡಾಲ ಮಲ್ತ್ ಪಾಡ್ವೇರು ಯಾನ ಪೂರ ಪಾಡ್ದಿಜಿ ಅಂತ ಸಿಂಪಲ್ ಮಲ್ತೀನಿ ದೀಪ ನಾನು ಬಿಗಿನರ್ ಅಂದು ಮೋಪನಗ ಮಲ್ಲ ಅಂಜಿ ಅಡುಗೆ ಬಟ್ಟಲೆಗ ಮುಗ್ಗು ಅಡುಗೆ ಬಟ್ಟೆ ದಿನ ಮಗಲೆ ಅಂತ ಓಹೋ ಓ ಠಗ್ ಲೈಫ್ ಉಪ್ಪು ಎಲ್ಲ ಕಮ್ಮಿ ಮುಂತ್ಲೆ ಕೊಡಕ್ಕೇನೆ ಫಸ್ಟ್ ಕ್ಲಾಸ್ ಬಟು ಕಲಾಸ್ ದೊಡ್ಡ ಬಂದು ಕೊಡ್ತೀನಿ ಮಾತ್ರ ವೆಂಚರ್ ಬಂದಿಲ್ಲ ಮುಂದೆಗಿ ಆ ತಂಚಪುರ ಪಟ್ರೆ ಅಲ್ಲಿ ಗೊತ್ತಿದ್ದು ಅರೆ ಈಗ ತಂಚಪುರ ಕಲ್ ದೊಡ್ಡ ಬಂದಿನಿ ಈಗ ಕೆಲವು ಗಾದೆ ಮಾತು ಕಲ್ಪದೆ ಏನಪ್ಪ ಅವು ಹಿಂಗೆ ಪಾಡ್ದು ಸ್ಟಾರ್ಟಿಂಗ್ ಡೇ ಆ್ಯಂಡ್ ಹ್ಯಾಸ್ ಯೂಶುವಲ್ ಆ್ಯಂಡ್ ಪಂಡೆ ಕಿ ಆ್ಯಂಡ್ ಬಿಗಿನರ್ 2 ವರ್ಷ ಬೊಕ್ಕಲ್ಲ ಆ್ಯಂಡ್ ಬಟ್ ಬಿಲ್ ಬಿಗಿನರೇ ಲೈಕ್ ಒಂಚೂರು ಹಿಂಗೆ ಪಾಡೋದಿಲ್ಲ ಸೊ ಪಾಡೇನಿಕ್ ಉಪ್ಪು ಸಾರಿ ಹಿಂಗೆ ಏನು ಮಾರಿದಿ ನಿನ್ನ ಒಂಜಿ ಕುಡೋರ ಟೇಸ್ಟ್ ಹುಳಿ ಹಾಕಿದ್ಯೆ ಐಗ ಉಪ್ಪು ಕಮ್ಮಿ ಆಂಡು ಅಲ್ಲೇ ಸಾರು ಸವಿಲಿಕ್ಕೆ ಸಿದ್ಧ ತಿನ್ನಿ ಆನಂದಿಸಿ ಟ್ರೈ ಕೂಡ ಮಾಡಿ ಮಾಡಲಿಕ್ಕೆ ಬರಿದಾಗಿದ್ದರೆ ಸಬ್ಸ್ಕ್ರೈಬ್ ಮಾಡಿ ಚಾನಲ್ನಲ್ಲಿ ಒಳ್ಳೆ ಒಳ್ಳೆ ರೆಸಿಪಿ ಇವಳು ಮಾಡ್ತಾಳೆ ನೀವು ತಿನ್ನಿ ಯಾರು ಇವಳು ಕನ್ನಡದಲ್ಲಿ ಆಗೆಲ್ಲ ಮಾತನಾಡ್ತಿ ಏಕವಚನದಲ್ಲಿ ಮಾತನಾಡ್ತೀಯ ನನಗೆ ಇವರ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಾಡಿ ಲೈಕ್ ಮಾಡಿ ಶೇರ್ ಮಾಡಿ ಕಾಮೆಂಟ್ ಮಾಡಿ ಚೆನ್ನಾಗಿದ್ದರೆ ಮಾಡಿ ತಿನ್ನಿ ನಿಮ್ಮ ಪ್ರಿಯ ಜನರಿಗೆ ತಿನ್ನಿಸಿ ಶೇರ್ ಮಾಡಿ ಅಷ್ಟೇ ಧನ್ಯವಾದ ಸೃಜನ್ ಪೂರ ಪಾನಿಪುರಿ ಪೂರಿ ಫ್ರೈ ಮಲ್ಪೆ ಬಂಡೆ ಫ್ರೈ ಮಲ್ಪುನ ಆಯೆಗೆ ಆಂಡ್ ಆಯ್ನ ವೀಡಿಯೋ ಮಲ್ಪರ ಬಲ್ಲಿಗೆ ಆಗ ನಾಚಿಗೆ ಅಪ್ಪುಂಡಿಗೆ ಅಂಚದ ಆಯ್ನ ವೀಡಿಯೋ ಬೊಕ್ಕ ಮಲ್ತಿಚ್ಚಿ ಅಂಚದ ಕುಕಿಂಗ್ ಚಾಲೆಂಜ್ ಒಂದೇಟ್ ವಿನ್ನ ತಿನ್ನಿ ಶ್ರೇಯನೆ ಬೆ ಪಂಡೆ ಯಾನ್ ಪೂರಿಗೆ ಹೆಲ್ಪ್ ಮಲ್ಪೆ ಆಂಡ್ ಎನ್ನ ವೀಡಿಯೋ ಮಲ್ಪೊಡ್ಚಿ ಹೆಂಗೆ ಕಟ್ಟಿಲ್ ಮಲ್ಪಂಡು ನಾಚಿಗೆ ಅಪ್ಪುಂಡು ಬಂದೆ ಒಂದಕ್ಕೆ ಪೂರೈಕ್ಲ ಎಂಕ್ ಹೆಲ್ಪ್ಲ ಮಲ್ತೆ ಬಕ ಒಂದು ಪೂರ ರೆಡಿ ಮಲ್ತೆ ಆಯೆ ಏನು ಮಾತ್ರ ಮಿಕ್ಸಿಡ್ ಪೂರ ಕಡಿದ್ ಕೊರ್ನಿ ಅದಕ್ಕೆ ಬೋಡಿ ತಿನ್ನಕ್ಕೆ ಪೂರ ರೆಡಿ ಮಲ್ತದ್ ಕೊರಿ ಆಯೆ ಏನೇನ ಬೋಡ ಪೂರ ಮಲ್ಪರಿಗ್ಲ ಖಾರದ ತಿಪ್ಪೆದ ಚಟ್ನಿ ಪೂರ ಒಂದು ಪೂರಿ ಆಯನೆ ಫ್ರೈ ಮಲ್ತೀನಿ ಪಾನಿಪುರಿ ತ ನೀರ್ಲ ರೆಡಿ ಆಡೆನ್ನ ಪಾನಿಪುರಿ ತಿನ್ಪಿನ ಇದಕ್ಕೆ ಬೂಂದಿ ಪಾಡ್ವೇನು ತೆನ್ನ ಪಾನಿಪುರಿ ತ ನೀರ್ಲ ರೆಡಿ ಆಡು ಎಂಚ ಪೂರ ಪಾಡ್ದು ಎಂಕಲೆಕ್ ರೆಡಿ ಮಲ್ತದ್ ಕೊರಿ ತಿನ್ರಿಗೆ ಮಸ್ತ್ ಟೇಸ್ಟ್ ಆತನೊಂದು ಜನಿಗುಲವರ ಇಂಚೆ ಟ್ರೈ ಮಲ್ತದ್ದು ತೂಲೆ ಇಲ್ಲಡೆ ಪಾನಿಪುರಿ ಮಲ್ಪರೆ ಜನಗಳಿಗೆ ಇಷ್ಟ ಒಂದೊಂದು ಅಡೆ ಅನ್ ಪಾನಿಪುರಿತ ರೆಸಿಪಿ ವರ ಮಲ್ತೋಜವೆ ಅನ್ನೊಂದು ರೆಸಿಪಿ ಮಲ್ತುಜಿ ಆಯ್ ಬೊಕ್ಕ ಬುಡ್ಚಿ ಪನ್ನೆ ತುದಿ ಅನ್ನು ಕೂಡ ರೆಸಿಪಿ ಮಲ್ತುಜಿ ಅನ್ನೆತ್ತ ಆಯ್ ನಾಚಿಗೆ ಅಪ್ಪುಂಡು ಪಂಡೆ ಬಂದೆ ಎಂಕಲ್ನ ಕುಕ್ಕಿಂಗ್ ಚಾಲೆಂಜ್ ಜೋಕುಲ್ನ ಬೊಕ್ಕ ಎನ್ನ ವಿಡಿಯೋ ತುಯರೆ ನಿಕುಲು ಇಷ್ಟ ಅಂಡ ಒಂಜಿ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಏನು ಸಬ್ಸ್ಕ್ರೈಬ್ ಮಲ್ಜರಕುಲು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಓಕೆ ಬಾಯ್.